Hi friends, welcome back to my YouTube channel. ಎಂಚೆಲ್ಲಾರ್ ಮಾತೆರ್ಲ ಸೌಖ್ಯಲ್ಲಾರ್ ಬಂದೇನೆ ಎನ್ನೊಂದಿಲ್ಲ. ಏರ್ಪುರಿನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಬೇಗ ಪೋ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಮಾತೆರೆಗ್ಲ ಗಣೇಶ ಚತುರ್ಥಿದ ಶುಭಾಶಯ ಪನ್ನೊಂದು ಇನಿತ ವಿಡಿಯೋ ನಮ್ಮ ಶುರು ಮಲ್ಪುಗ. ಮೊದಲು ಎಂಕಲ್ ಪೂರ ದೇವರಿಗೆ ಹೂಪಾಟ್ ಕಾಂಡೈನ ಪೂಜೆ ಮಲ್ತದೆ ರುಜಿಗನ್ನ ಪೊಪ್ಪ ಸೋಜು ಎಂಕ್ ಎಲ್ಲಿಯ ದೇವರ್ನ ಮಂಟಪ ಎಂಕ್ಲಿನ ಮಂಟಪದಲತ್ತು ಇನ್ ಲೈಟ್ ಲೈಟ್ ಉಂಡತೆ ಮಂಟಪದ ಲೆಕ್ಕ ಮಲ್ತೇನೆ. ಅವು ಲೈಟ್ ವಾಟರ್ ಪ್ರೂಫ್ ದಾಲ ಆಪುಜಿ, ಕಲರ್ ಕಲರ್ ಆಪುಂಡು, ಚೇಂಜ್ ಆಪುಂಡು. ನಮಕ್ ವಾ ಕಲರ್ ಪೂರ ಬೋರ್ಡ್ ಉಂಡತೆ. ಐನ ರಿಮೋಟ್ ರಿಮೋಟ್ ತೋಜುಪ್ಪು ನಿಗ್ಲೆ ಕಾದು ಮಸ್ತ್ ಟೈಮ್ ಆಂಡ್ ಕಾದ್ನಿ ಮಾತ್ರ ಇಂಚಪ್ಪೋಗು. ಅಲ್ಲಿ ಒಂದು ರಿಮೋಟ್ ಶೋಕುಂಡು. ನಮಕ್ ಇಂಚ ಬೋರ್ಡ್ ಅಂಚ ದಿಯರ ಆಪುಂಡು. ಕನತದ ಅಂಚನೆ ದೀದಿತ್ತೇನೆ. ಐನ ಮುರಣಿ ಹಬ್ಬ, ಕೃಷ್ಣ ಜನ್ಮಾಷ್ಟಮಿ ಹಬ್ಬಗೆ ಪಾಡ್ರ ಬನ್ನಿ ಅಂಚ. ಯಾನ್ ದಾದ ಪಂಡಿಂಕ್ಲೇನ ಮೀನು ಉಂಟು ಜಪ್ಪವೆ ತುಲೆ. ಇತ್ತೆ ನೀರು ಪೂರ ನರಕ ಅದಿತ್ತಂಡು, ಐನ್ ಪೂರ ಚೇಂಜ್ ಮಲ್ತಿತ್ತೆ. ಎಡ್ಡೆ ನೀರು ಪಾಡ್ತೇನೆ. ಈ ಮೋಟಾರ್ ದಾವಾಸ್ತೇಡೆ ಎಂಕ್ಲೇನ ಮೀನು ಒಂಜಿಲ ಒರಿದಿತ್ತ ಅಂದ್ ಪೂರ ಸೇತಿತ್ತು. ದಾದ ಪಂಡ ಯಾನ್ ವಿಡಿಯೋ ಪಾಡುವೆ, ಮುರಾಣಿ ಕ್ಲೀನ್ ಮಲ್ದನ ಪೂರ ವಿಡಿಯೋ ಉಂಡು. ಪಂಡ ಫಿಶ್ ಟ್ಯಾಂಕ್ ಕ್ಲೀನ್ ಮಲ್ದನ, ಮೀನುಲೇನ್ ಪೂರ ಟಬ್ಬು ಪೂರ ಪಾಡ್ದನ ವಿಡಿಯೋ ಉಂಡು. ಇನ್ ನೆಕ್ಸ್ಟ್ ಬೊಕ್ಕ ಪಾಡುವೆ. ಯಾನ್ ದಾದ ಪಂಡ ಪೂರ ದೆಕ್ಕದ ಕನತ್ತದ ಮೋಟಾರ್ ಪಾಡ್ದ ಬಂದಾಗ ಮೋಟಾರ್ ತಾಗದಿತ್ತೆರ್. ದಾದನ ಪುಣ್ಯ ಗುಂಡತೆ ಮೀನು ಮೀನು ಎಣ್ಣೆ ತೌಲಾಯ್ ಪಾಡ್ದಿತ್ತಿಜ್ಜಿ ಟ್ಯಾಂಕ್ ತೌಲಾಯ್. ಅವು ಟಬ್ಬುಡ ಇತ್ತಂಡು ತೂಕ ಸರಿ ಮೋಟಾರ್ ಎಲ್ಲ ದೆಕ್ಕೊಡಾಪುಂಡತೆ. ಐಟ್ ಪೂರ ನರಕ ಸೇರ್ದಿಪ್ಪುಂಡು ಮೀನ್ಲೇನ. ಅಂಚ ಮೋಟಾರ್ ಟ್ಯಾಂಕ್ ತಾಗ ಟ್ಯಾಂಕಿಗ್ ಟ್ಯಾಂಕಿ ತಾಗದ್ ದಾದಂದೇರೆ ಗೊತ್ತು ನೀರು ಕರೆಂಟ್ ಉಂಡ ನೀರಿಡ ಪಂದ್ ಚೆಕ್ ಮಲ್ಪುಗಂದು ತೂನಾಗ ಕರೆಂಟ್ ಉಂಡು, ನೀರಿಡ ಪಾಸ್ ಆವೊಂದುಂಡು ಪಂಡ ಗೊತ್ತಾಪುನತೆ. ಟೆಸ್ಟ್ ಮಸ್ತ್ ಕರೆಂಟ್ ಇತ್ತು ನೈಟ್ ಅಂಚ. ಒಂಜಿ ವೇಳೆ ಇಂಕುಲು ಪಂಡ ಸರಿ ಉಂಡು, ಎಂಕುಲು ದೆಕ್ಕಿನ ಪೂರ ಕರೆಕ್ಟ್ ಉಂಡು ಪಂದ್ ಮೀನು ಬಡ ಬಡ ಅಂತ ಪಾಡ್ದು ಅಂಡ ಒಂಜಿ ಮೀನು ನಿಂತಿದ್ದಾನೆ ಒಂಜೇ ಗಲಿಗೆ ಪೂರ ಕೊಟ್ಟೆ ಕಟ್ಟುದು ಪೋದಿತ್ತು ಕರೆಂಟ್ದ ಅವಸ್ಥೆಡ್. ಇನಿ ಖಾಲಿ ಟ್ಯಾಂಕ್ ದೀತೋಡು. ಅವಲ ಖಾಲಿ ಟ್ಯಾಂಕ್ ಇರ್ದಿಲ್ಲ. ಜಿಯನ್ನ ಪೊಪ್ಪ ಮಸ್ತ್ ಕ್ಯಾರ್ ಮಲ್ಪೇರು ಮೀನಿನ ಪಕ್ಕಿನ ಪೂರ. ಅಂಚಾರೆ ಮಸ್ತ್ ಬೇಜಾರಾದಿತ್ತು ಅಂಚ. ಇತ್ತೇತ್ ಶೋಕ್ ತೋಜುವ ತೂಯರತೆ ನಿಗುಲು ಕ್ಲೀನ್ ಏತ್ ಮೂಜಿ ನಾಲ್ ತಿಂಗೊಲ ಆದಿತ್ತಂಡು ದೆಕ್ಕಂದೆ. ಮೋಟಾರ್ ಇತ್ತನೆ ಹತ್ರ ಒಚ್ಚೆ ದೆಕ್ಕೊಡುಂದು ಅಲಿಜ್ಜಿ ದುಂಬು ರುಚ್ಚ ಈತ ಟೈಮ್ ಬುಡ್ಪೇದಿಜ್ಜಿ. ಇತ್ತೆ ಒಂತ ಟೈಮ್ ಬುಡ್ಪುಂಡು ಪಂಡ ಈತ್ ಮಲ್ಲ ಟ್ಯಾಂಕ್ ಇಂಡತೆ ದೊಡ್ಡ ಕಸ ಹೋಗ್ನನೆ ಮಲ್ಲ ಕೆಲಸ ಹಾಕೋದು ಅಂಚ. ಇತ್ತೆ ಬೇತೆ ಮೋಟಾರ್ ತಾಗದೇನ ಪರತ್ ಹೊಸತ್ತಿತ್ತನ ಹಾಳಾಂಡ್ ಬಂದಿತ್ತು. ಪರತ್ತನ್ನ ಅರ್ಧ ಫಿಟ್ ಮಲ್ತ್ ದೀತೇರು ಸತ್ತ ಉಂತು ಜಿಂದ್ ಕಲರ್ ಹಾಕಿ ಬರ್ದಿತ್ತು ನಿತ್ತೆ. ಆಂಡಲ ಅವ್ಲ ಒಂಜಿ ಸ್ಟೈಲ್ ತೋಜುಂತುಲೆ ಅತ. ಜಿಯಾನ ಜಿಯಾನ ಇನ್ನ ಮಲ್ಪ ಎಂತ ಜಪ ದಿಕ್ಲೆಗೆ ಜಿಯಾನ ಇನ್ನ ಅಲ್ಪುನು. ಜಿಯಾನ ಇದಲ್ಲ ಹಾಯ್ ಬಲ್ಲೆ ಹೋಯ್ ನಮ್ಮ ಬುಕ್ಕ ಇದಲ್ಲೇ ಹಾಯ್ ಬಲ್ಲೆ. ಹ್ಯಾಪಿ ಗಣೇಶ ಚತುರ್ಥಿ. ಇತ್ತೆ ವರ ಪಲ್ಲೆ ಆ ಏಕಾಡವರ ಪಂಡೆ ಅನು ಏಕಾಡವರ ವಿಡಿಯೋ ಮಲ್ತೆ ಪಂಡ ಪಂಪಾರ ಪಂದ ಪಾ ಪಂಡೆ ಪಾಪ. ಇತ್ತ ಕುಡೋರ ಮಲ್ಪನಾಗ ಆಗುದಸಿ ನಾವು ಪರ್ಸಿಡ್ ದಾದುಂಡು ಜಿಯನ್ನ ಗುಮ್ಮೆ ದುಡ್ಡುಂಡೆ ಅಲೆ ತುಲೆ. ಜಿಯನ್ನ ಪರ್ಸಿಡ್ ಉಚ್ಚುಂಡು ಬೊಕ್ಕೈನವು ಚೇಲು ಚೇಲಪ್ಪ ಉಚ್ಚು ಚೇಲು ಎಲಿ ಅಲ್ಲೇ ಮುದ್ದುಲೆ. ಗಣೇಶ ಚತುರ್ಥಿಗೆ ಎಲಿ ಬೇಯ್ದು ನಿಂಗ್ಲಿಲ್ಲ ಅವಳ ಕಪ್ಪುದ ಎಲಿ ಪಲ್ಲಿ. ಎನ್ನ ಮಗ ಮಾತ ಜೋಕುಲೆ ಗುಂದೆಟ್ಟು ಪೋಡಿವ ಎನ್ನ ಮಗೆ ತುಲೆ ನೇನೆ ದಿವನು ಕುಲ್ದೆ ಅಲ್ಲೇ ಎಕ್ಕಾಲೆ ಸಮೇತ ಊರುಡು ಪೂರ ನಮ್ಮ ಎಕ್ಕಾಲೆ ಉಂಡು ಬಂದು ಗಿಡಪ್ಪುವ. ಎನ್ನ ಮಗೆ ಮೂಲೆ ಎಕ್ಕಾಲೆ ಇಜ್ಜಿಂದ ಪ್ಲಾಸ್ಟಿಕ್ ಎಕ್ಕಾಲೆ ಕನತ್ತಿ ಇತ್ತೆ ತುಲೆ. ಅದ ಜಿಯಾನ ಆತೆ ಒಂದು ಪೂರ ಊರುಡು ಪೂರ ತಿಕ್ಕುಂಡತೆ ತುವಾರ. ಅದಕ್ಕೋಸ್ಕರ ಇಡೆಗಳ ಇಡೆ ಬೋರ್ಡ್ ಒಂದು ಎಕ್ಕಲೆ ಬೋರ್ಡ್ ಎಂಕ್ ಉಚ್ಚು ಬೋರ್ಡು ಪಲ್ಲಿ ಬೋರ್ಡ್ ಒಂದು ಗೋಡೆ ಪೂರ ಪಲ್ಲಿ ಪುನತೆ ಊರುಡು. ಐನ್ ಪೂರ ತೂದು ಮೂಲ ಅಂಗಡಿ ಪೋಯಿನ ಉಚ್ಚು ಬೋರ್ಡು ಪಲ್ಲಿ ಬೋರ್ಡು ಎಕ್ಕಲೆ ಬೋರ್ಡು ಪೂರ ರಾಸಿ ಪಾಡ್ದೆ. ಕೆಲವು ಇತ್ತು ನಯನ ಆನೆ ಅವು ಒಂದು ಆಗ ದಾದನ ಪಂಡ ಬೊಂಬಾಯಿರ್ದ್ ಊರುಡೆ ಇಷ್ಟ ಆಪುನ ಅದಿಪ್ಪು ದಯ ಪಂಡ ಮಣ್ಣು ಪೂರ ಇಷ್ಟ ಬಲೆ ಎಕ್ಕಲೆ ಅವು ಪೂರ ಪೋಡಿಗೆ ನಿಜ್ಜು ಊರುಡ್ಲಾತಿ ಈನಲ್ಲ ಪತ್ತರ ಪೋಡಿ ನಿಜ್ಜು ನಮ್ಮಂಡ ಪೋಡಿವ ಎಂಕುಲು ಪುಟ್ಟುದು ಮಲ್ ಈತ ಮಲ್ಲಾತ ಊರುಡೆ ಆಂಡಲ ಎಂಕ್ಲೆಗ್ ಎಕ್ಕಲೆ ಹೊರ ಬತ್ತಂಡ ಹೊರ ಪೋಡಿಗೆ ಆಪುಂಡು ಎನ್ನ ಮಗ ಚೂರು ಪೋಡಿಗೆ ನಿಜ್ಜಿ ಎಕ್ಕಲೆ ಬನ್ನಾಗ ಕೈಟೆ ಪತ್ವೆ ಏರ್ಲ ತುಯಿಜಿಂಡುಂಡತೆ ಕೈಟೆ ಎಡ್ಡೆಡ್ ಪತ್ತೆ ಅಂಚ ಪೋಡಿಗೆ ಜತನಕ್ಕೆ ಅವು ಏರ್ ಕಲ್ಪದನಿ ಈಗ ಏರ್ ಕಲ್ಪದನಿ ಅಲ್ಲ ಎಂಕ್ಲಿಲ್ಲ ಟ್ರೈನ್ ಒಂದು ಈತತ್ತು ಗೊಬ್ಬು ನನಗೆ ಮೂರು ಈತ ರಾಶಿ ಉಂಟತಿ ಅಲ್ಲ ಓಕೆ ಮಿತ್ತಲ ಉಂಡು I ನಾನಾರದ ಜಪ್ಪಾಗ ಬಾಬಾ ಅಲ್ಪಿತ ಕುಂಟುಪುರ ಅಜ್ಜಿರ್ದಿನತೆ ನಾನಾರದ ಜಪ್ಪಾಗ ಆವತ್ತೆ ಇದಲೆ ಇದಲೆ ಆ ಟ್ರೈನ್ ಪೋನಾಗ ಟ್ರೈನ್ ಇದೆ ಉಂಡು ಇದಲ್ಲ ಮೂರು ಕುಲ್ಲುದು ಪಾತೆ ಈ ದೂರ ಇದೆ ಐಕ್ 20 ರೂಪಾಯಿ ಟ್ರೈನ್ ಯಾಲ್ಲ ಬಾಬುಲ ಪಪ್ಪ ಬೊಚ್ಚಿ ಬೊಚ್ಚಿದ ನಮ್ಮನೆ ಪೋಯ್ ಈ ಕುಲ್ದು ನೆಂಚ ಅಟ್ಟ ಮುಟ್ಟ ಕೊಯ್ದು ಕುಲ್ಲೆ ಅಟ್ಟ ಮುಟ್ಟ ಕೊಯ್ಲೆ ಸ್ಟೇಷನ್ ಬರ್ತೀರ ಪಪ್ಪ ಈ ಗಣೇಶ ಅಂತೀಯಾರ ಏಪ ಏಪ ತುಯ್ನಿ 4, 5, 6, 7, 9. 8 year A B C D ಅಂತ ಬರೋದಿತ್ತು ನಿತ್ತ ಪೂರ ಮರ ಫೋನ್ ಜಿಯಾನ ಅದ ಜಿಯಾನ ಹಾ ಇಮಿಂಬು ಇಮಿಂ ಪಂಡ ಮೊಬೈಲ್ ಮೊಬೈಲ್ ತೂದು ಪೂರ ಹಾ ಗೇಮ್ ತೂದು ಪೂರ ಮಾತಾಡ್ತಾನೆ ಅದೇ ಒಂದು ಪೂಜಲ್ ಬರ್ಚೋಡು ಎಂಚ ಬರ್ಚುನು ಸರಿ ಮಲ್ಪ್ಲೆ ಹೀರೋ ಲೆಕ್ಕ ಎಂಚ ಮಲ್ಪ್ಲೆ ಪೂಜಲ್ ಹೀರೋ ಲೆಕ್ಕ ನೆಟ್ ಬಂದ ಉಂಡು ಗೀಟ್ ಪಾಡ್ತಾನೆ ಒಂಜಿ ಲೆಜ್ಜಿ ಮಾಮಿ అని ಗೀಟ್ ಪಾಡ್ಪದೇರ ತೀರೆಗೆ ಒಂದು ಗೀಟ್ ಬರ್ಚ ಗೀಟ್ ಪೋಯ್ ನಮ್ಮ ಕೂಜಲ್ ಕಟ್ ಮಲ್ಪ ಬರ್ಕ ಪೋಯ್ they ಸೋಂಕು ಹೋಜುಂಡಿರೆ ಕೂಜಲ್ ಕಟ್ ಅಪ್ಪ ನ್ಯಾನೆ ಕಟ್ ಮಲ್ಪೆ ಬಲೆ they ಅಪ್ಪಣ ಗೀಟ್ ಉಂಡವು ಗೆರ ಐತದೇರ ತೀರೆ ಗೋಂಡವು ಜುಟ್ಟು ಕಟ್ಟುಗ ನೀರೇಗ ಪಂಡ ಪಪ್ಪಡ ಅಂತಾರೆ ಕೂಜಲ್ ಬಗ್ಗೆ ಈ ತುದ್ದ ಬರಡ ಎನ್ನ ತುದ್ದ ಬರಡ ಈ ಎನ್ನ ತುದ್ದ ಬೊಚ್ಚ ಬೋಡ ಬೊಚ್ಚ ಎನ್ನ ತುದ್ದ ಬೊಚ್ಚಿಂಡಿರೆ ಕಟ್ ಮಲ್ಪೋಡು ಕೂಜಲ್ ಪಪ್ಪಡ ಅಂತಾರೆ ಆ ಎಂಚೊಲ್ಲ ಅರಿಕೆ ಏನ್ ಪೋಪು ಟಾಟಾ ಪೋಪು ನೋ ಟಾಟಾ they ಪೋಪು ಜಿಯಾನ್ ಎಂಚೊಲ್ಲ ಅರಿಕೆ ಉಗ್ಗೊಂಡರೆ ಓಡೆ ಕುಲ್ಲೋಡು ಏನ್ ಕುಲ್ಲು ಜಿಯನ್ ಯಾನೆ ತೇನೆ ಕುಲ್ಲು ನೀರು ಮಾಡ್కుಲೆ ಯಾ ಮಸ್ತಿ ಮಲ್ಪುಜಿ ಈ ಮಸ್ತಿ ಮಲ್ಪುನು ಯಾನು ಅವ್ಳು ಮಸ್ತಿ ಮಲ್ಪೆ ಯಾ ಮಲ್ಪುಜಿ ಮಸ್ತಿ ಈ ಎಂಕ್ ಮಲ್ಪನ್ ಮಸ್ತಿ ಯಾ ಮಲ್ಪುಜಿ ಸರಿ ಕುಲ್ಲು ಅಟ್ಟ ಮುಟ್ಟ ಕೊಯ್ದ ಕುಲ್ಲು ಬೆರಿ ಬೆಂಡ ಆಪುಂಡು ಬೊಕ್ಕ ಬಗ್ಗುಂಡು ಬೆರಿ ಅಜ್ಜರ್ಲಕ ಆಪುಂಡು ಸರಿ ಕುಲ್ಲು ಇಂಚ ಯಾ ಬೆರಿ ಇಂಚ ಆಪುಂಡು ಬೊಕ್ಕ ಅಜ್ಜರ್ಲಕ ಇರ ಅಜ್ಜರ ಅಂಚ ಕುಲ್ಲರ ಬಲ್ಲಿ ಮಗು ಇಂಚ ಕುಲ್ಲು ಯಾನ್ ಕುಲ್ಲು ಲೆಕ್ಕ ನೋ ಅವಾಗ ಎಲ್ಲಿರ್ದು ಬೊಕ್ಕ ಲಂಚನೆ ಕುಲ್ಲು ಕುಲ್ಲು ಅಭ್ಯಾಸ ಆಗ್ಬೋದು ಇತ್ತ ನಾನು ಏನು ಅಟ್ಟ ಮುಟ್ಟ ಅಂತ ಕೊಯ್ದು ಕುಲ್ಲಾವಡು ಅಂಚ ಇಲ್ಲ ಪಾತೆರ್ಲೆಕ್ಕ ಮಲ್ಪು ಆ ಫ್ರೆಂಡ್ಸ್ ನಾನು ಅದಾದ ಗೊತ್ತುಂಡೆ ಯಾನ್ ಟ್ಯಾಂಕಿ ಕ್ಲೀನ್ ಮಲ್ಪುನ ವೀಡಿಯೋಲ ಪಾಡ್ವೆ ನೆಟ್ಟೆ ತೂಲೆ ಬೊಕ್ಕ ಪಂಡ ಐಟ್ ದಾಲ ಹೆಚ್ಚಿಜ್ಜಿ ಟ್ಯಾಂಕ್ ಪೂರ ಪಂಡ ಐನ್ ಉಲಾಯ್ ಕೊನದೆಟ್ಟಿ ಕ್ಲೀನ್ ಮಲ್ದೇರು. ಎಂಚ ಇತ್ತೆನಂತೂಲೆ ಬೊಕ್ಕ ಮೀನ್ಲೇನ್ ಟಬ್ಬುದ ಮಿತ್ತು ಟಬ್ಬುದ ಮಿತ್ತು ಪನ್ಪೆ ಟಬ್ಬುದ ಉಲಾಯಿ ಪಾಡ್ದ ಅಪಗ ಏತೇತ್ ಮಲ್ಲ ತೋಜುನ್ ಪಂದ್ಲ ತೂ ಒಂಬಲೆ ನಿಕ್ಲೆಗ್ ಇಷ್ಟ ಆವು ಪಂದ್ ಯಾನ್ ಎನ್ನುವೆ. ಇನಿ ಯಾನ್ ವಿಡಿಯೋ ಮಲ್ಪರ ಕಾರಣದಾದ ಪಂಡುಂಡು ಪ್ರತಿ ಸರ್ತಿಲ ಯಾನ್ ರಕ್ಷಾಬಂಧನ ಆವಡ್ ಪೈನ ಪರ್ಬ ಇಪ್ಪಡ್ ಎನ್ನ ಆನಿ ವಿಡಿಯೋ ಅಪ್ಲೋಡ್ ಆಪುನ ಇಜ್ಜಿ. ಏಪನ ಪಂಡ ಒಂಜಿ 4 ದಿನ ಬುಡ್ದು ಒಂಜಿ ವಾರ ಬುಡ್ದು 15 ದಿನ ಬುಡ್ದು ಅಪ್ಲೋಡ್ ಆಪುನ. ಐಕ್ಕೋಸ್ಕರ ಇನಿ ಒಂಚೂರು ನಿಕ್ಲೆ ಮಾತ ಗಣೇಶ ಚತುರ್ಥಿದ ವಿಶ್ ಮಲ್ಪುಗ ಪಂದ್ಯಾನ ವಿಡಿಯೋ ಮಲ್ತೇನೆ. ಕುಡೋರ ಪನ್ಪೆ ಮಾತೆರೆಗ್ಲ ಗಣೇಶ ಚತುರ್ಥಿದ ಶುಭಾಶಯ ಬಂದು ನೆಡ್ದು ದುಂಬು ಕೃಷ್ಣ ವೇಷದ ಒಂಜಿ ವಿಡಿಯೋ ಉಂಡು ಅವಲ ಪಾಡುವೆ ಅನ್ನ ಜಿಯಾನ್ನ ಆಯ್ನ ಪತಿ ಇದು ಪುರಿ ಏತ್ ಬಂಗ ಪಾಡ್ದೆ ಬಂದು ಅಂಚ ಇತ್ತೆ ಫಿಶ್ ಟ್ಯಾಂಕ್ the clean ಮಲ್ಪನ ವಿಡಿಯೋ ತೊಗೊಂಬರ್ಕ ಬಲೆ. ಎಂಕ್ಲು ಟ್ಯಾಂಕ್ ಹಿಡ್ದು ದೆತ್ತ ಮೀನ್ಲೆ ತುಲೆ ಏತ್ ಮಲ್ಲ ಮಲ್ಲ ಮೀನುಲೆಲ್ಲ ಅಂದ ಒಂದೇನಿತ್ತ ಕ್ಲೀನ್ ಮಲ್ಪಾರ ಪೂರ ನರಕ್ಕ ಅದ್ ಪೋತುನ ಐಕ್ಕೋಸ್ಕರ ದೆಪ್ಪುನ ತುಲೆ ಏತ್ ಪೂರ ಬತ್ತರ ದೆಪ್ಪು ಪಂದ್ ಇಡೀ ಗೋಡೆ ಪೂರ ನರಕ ಕಟ್ಟ ದೀಪ ದೆಪ್ಪುನಾಗ ಮಸ್ತ್ ಬಂಗ ಆಪುನ ಇನ್ ದೆಪ್ತು ದೊರ ಪಿದೆ ಪಾಡ್ನೇಟ ನೆಟ್ಟ ಪಾಡ್ದಿ ಜಿಯಾನ್ ಮುರ್ಕುಲು ಒಂದಿ ಕೋಡಿಗೆ ಮುಲ್ತ ಗೋಡೆ ಫಿಶ್ ದೀನಾಗ ದೀನಾ ರಟ್ಟಿನಿ ಜಿಯನ್ನ ಪೊಪ್ಪ ಇತ್ತು ಪೂರ ಕ್ಲೀನ್ ಮಲ್ಪೇರು ಅಂಚ ಗಂಟೆ ಐತ ಅಂತುಲಿತ್ತೆ 10:30 ಗಂಟೆ ಒಂಬತ್ತನ ಒಂದು ಕಾಲು ಗಂಟೆ ದುಮ್ಮುಂಡು ಬೊಕ ನೀರ್ಲ ಸರಿ ಹಾಕು ತಿಕ್ಕು ಜೊತೆ ಐಕ್ಕೋಸ್ಕರ ಇನಿ ನೀರುಂಡೆ ತಿತ್ತೇನೆ ಕ್ಲೀನ್ ಮಲ್ಪುಗ ಬಂದು ಉಂತೀನಿ ಒಂದು ಅರ್ಧ ಗಂಟೆ ಹಾಪುಂಡು ಪೂರ ಕೆಲಸ. ಫಿಶ್ ಇಚ್ಚಿದೆ ಇಂದೆಕ್ಕರದೆ ತಂದಿಲ್ಲ ತುಲಿ ಏತ್ ನರಕ ಇತ್ತೇನೆ ಒಂದು ಪೂರ ಐಕು ನರಕ ಕಟ್ಟದಿತ್ತೇನೆ ಒಂಜಿ ಎರಡು ಮೂಜಿ ತಿಂಗೊಲ ಆಂಡು ನೀನು ದೆಕ್ಕಂದೆ ಅಂಚ ಈತ ನರಕ ಆತನೆ ಇತ್ತಿನ ತಿಂಗೊಲು ತಿಂಗೊಲು ದೆಕ್ಕೊಂದು ಇತ್ತೇಳು ಐದು ಮುಟ್ಟೊಡ್ಚು ಬಾಬಾ ಕಾರ್ಗ್ ಬೂರು ಒಂದು ಟ್ಯಾಂಕ್ ಉಂಡತೆ ಮಲ್ಪದೆ ತೊಂದ ನೆಂಕುಲು ಮಲ್ಲ ಬೋರ್ಡ್ ಒಂದು ಈತ ಈತ ಮಲ್ಲ ಮೀನೆಲೆಗ್ ಈತ ಮಲ್ಲ ಬೋಡೆ ಇಜ್ಜಿನ ಕ್ಲೇಗ್ ಬಂಗ ಆಪುಂಡತೆ ಅಂಚಿ ಇಂಚಿ ಪೂರ ತಿರ್ಗಾರ ಅಂಚ ಅಂದ್ ಕೈ ತಿರಾಗುಂಡು ಬಾಬಾ ಒಂದು ಜಿಯನ್ನ ಪೊಪ್ಪ ಅರ್ನ ಫ್ರೆಂಡ್ನ ಕೈ ಇಡ್ತು ಮಲ್ಪದ್ರೆ ತೊಂದ ನಂದು ಬೊಕ ಮೀನುಲೇನು ಅಲ್ಪ ಪಾಡ್ ನೀರು ಪುಡತ್ತಾರಂಡ ಓಲು ಓಲ್ ದೀಪ್ಕ ಬೊಕ್ಕ ಮೀನ್ಲೇನು ಓಲು ಮುಟ್ಟರ್ಚೋ ಬೂರ್ನ ಕಾರ್ಗ್ ಬೂರ್ನ ನೆತ್ತೆರಿ ಆಪುಂಡು ಬೊಕ್ಕ ನೆಕ್ ಏತ್ ಕೊರ್ದಿತ್ತಾರಿಯೇ ಒಂಜಿ ನಮ್ಮ ಎರಡು ಮೂಜಿ ವರ್ಷ ದುಂಬಾತೆ ತೊಂದನು ಏತ್ ಒಂದೇಕ್ ಟ್ಯಾಂಕಿಗ್ ಐನೂದುಗೆ ಪಂಡ ಆರ್ನ ಫ್ರೆಂಡ್ ಆತೆ ಮಲ್ದು ಕೊರ್ತನು ಆ ಮೇರ್ ಖುಷಿ ಇಟ್ಟು ಒಂಜಿ ಐನೂದು ಕೊರ್ತೇರು ಇಜ್ಜಿನ ನೆಕ್ ಜಾಸ್ತಿ ಉಂಡು ಇತ್ತವಲ್ಲದೆ ತೊಂಡ ಪೋಂಡ 2 3 ಸಾವಿರ ಇಪ್ಪು ಇಪ್ಪಂದೆ ಇಪ್ಪು ಶೋಕ್ ಮಲ್ದು ಕೊರ್ತೇರು. ಒಂದು ಪೂರ ಐತೆ ಕಲ್ಲು ಅಲ್ಲೆಂದು ಪೂರ ನರಕ ನೀರು ಮೂಜಿ 4 ತಿಂಗಳು ಆಂಡ್ ನೀರು ಪೂರ ಕ್ಲೀನ್ ಮಲ್ತದ ಆಂಡ್ ನೀರು ಪೂರ ಕ್ಲೀನ್ ಮಲ್ತದ ಐತೆ ಇತ್ತ ಕಲ್ಲಲ್ಲಿ ಪೂರ ಪಾಡ್ದಂಡು ನೀನು ಪೂರ ಸೆಟ್ ಮಲ್ತದ ಈತಂತದ ಒಂಚೂರು ಜಪವೆ ನನ್ನ ಊರುಡ್ದು ಕನ್ನದನ ಕಲ್ಲುಂಡು ಅದು ತಾಗಾರುಂಡು ಅವು ತಾಗಾಯಿ ಬೊಕ್ಕ ಬೊಕ್ಕಲ ಶೋಕ್ ತೋಜುಂಡು. ಅಲ್ಲಿ ಮೀನ್ಲೇನು ಪೂರ ನೆಕ್ ಪಾಂಡಿತ್ತೆ ಅಕ್ಲೇನು ಟಬ್ಬು ಇರ್ದೆತ್ತದ ಟ್ಯಾಂಕಿ ಪಾಡ್ನಾಗ ಟ್ಯಾಂಕ್ ಇರ್ದೆತ್ತು ಟಬ್ಬು ಪಾಡ್ನ ಮಲ್ಲ ಮಂಡೆ ವೆಚ್ಚದ ಕೆಲಸ ಇತ್ತೆತ್ತಲ ಅಂಚಿಂಚಿ ಅಂಚಿಂಚಿ ಪೋಂದಿಲ್ಲ. ಅಕಲ್ನ ಒಂಜಿ ಮೋಟಾರ್ ಹಾಲಾಂಡ್ ಪಂಡ ಮೋಟಾರ್ ದೀದಿತ್ತಂಡ ಮೀನ್ ಪಾಡೋರ್ ತುಂಬ ಮೋಟಾರ್ ದೀದಿತ್ತ ಅಂಡ ದಾದ ಅಲ್ಪ ನಾವು ಕರೆಂಟ್ ಇಡೀ ಶಾಕ್ ಹಾಕೊಂಡು ಉಂಡು ಅಂಚ ಜಿಯಾನ್ ಮೂಲೆ ಏನಾಲ್ಪು ಜಿಯಾನ್ ಅಂಗಿ ಹೊಂಡಿರ್ಲ ಜಿಯಾನ್ ಅಂಗಿ ಸೆಕೆ ಬಂದು ದೆತ್ತದು ಕುಲ್ದೆ ನಾನು ಇಂಕೊಂಜಿ ನೇನು ಪೂರ ಅರ್ತು వచ్చిನ ಕೆಲಸ ಉಂಡು. ಆ ಫ್ರೆಂಡ್ಸ್ ನನ್ನ ಎಲ್ಲ ತಿಕ್ಕ ನಮ್ಮ ಫಿಶ್ ಹ್ಮ್ ದೇಗ್ ಫಿಶ್ ತೋಲೆ ಹೋಪಾರೆ ದೇಗ್ ಅವಲೇ ಚೇಚುವಾರ ಫಿಶ್ ದೊಟ್ಟುಡು ಅಂದೆ ಅದನ್ನ ಪಿದಾಯಿ ದೆಪ್ಪುಗ ಫಿಶ್ ನೀರ್ನ ಪಜೆಟ್ ಜಪ್ಪಡಾಗ ಅಂದ ಬೆಡ್ಡ್ ಅವು ಎಲ್ಲ ತಿಕ್ಕಗ ಪಲ್ಲೆ ವಿಡಿಯೋ ತಗೊಂಬತ್ತಾರೆ ಎನ್ನುವೆ ಇಟ್ಲೆ ಇಷ್ಟ ಆದಿತ್ತು ಪಂದ್ಯ ಎನ್ನುವೆ ದಾದಪಂಡ ಏನ ಪಾಡ್ನು ಪಾಡುವೆ ವಿಡಿಯೋ ಪಾತೆದ್ ಬರ್ಪೆ ಇಂಕ್ಲೆ ಹೆಂಗ್ ಬಂದು ಟಾರ್ಚರ್ ಆಯ್ನ ಗೊಬ್ಬುನ ಜಿಂಜಾರಲ್ಲ ತೊಟ್ಟೆಗೆ ಪಾಡ್ರಾಗೆ ನನ್ನ ಫ್ಯಾನ್ ಬಂದ್ ಮಲ್ಪೋಡು ನನ್ನ ಫ್ಯಾನ್ ಬಂದೆ ಗೊಬ್ಬುನ ಆಯ್ನ ಉಲಾಯ್ ದೀನೇಟ ಇಂಚ ನಿಕ್ಲೆಗ್ಲ ವಿಡಿಯೋ ಇಷ್ಟ ಆದಿಪ್ಪು ಪಂದ್ಯ ಎನ್ನುವೆ ಒಂಜಿ ವೇಳೆ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಏನಪಂಡ ಬಾಯ್ ಪಲ್ಲೆ ಜಿಯಾನ್. ಬಾಯ್. ಎನ್ನ ಇನ್ನಿ ದಾಲ ವಿಷಯ ದಾಲ ಇಜ್ಜಿ ಪಂಡ ಒಂದು ಇಂಚೆ ನಾನೊಂಜಿ ವಿಡಿಯೋ ಮಲ್ಪುಗ ಪಂದ್ ಗಣೇಶ ಚತುರ್ಥಿ ಟೈಕ್ ನಿಕ್ಲೆ ಮಾತ ವಿಶ್ ಮಲ್ಪುಗ ಪಂದ್ ಅಂಚೆ ನಾನು ವಿಡಿಯೋ ಮಲ್ದಿನ ಬೊಕ್ಕ ಇಂಚಾಪನ ಗೊತ್ತಿಜ್ಜಿ ಅನಿ ಎಂಚೆ ಪಂಡ ಇಲ್ಲಿ ದಾಲ ಇಜ್ಜಂದೆ ಹಿಂಗೆ ಮಲ್ಪರ್ಲ ಮನಸ್ಸಾಯ್ಚಿ ಅಂಡ ಪಂಡ ಮಸ್ತ್ ಗ್ಯಾಪ್ ಬುಡ್ಪಲೆ ಕಲಿ ಇಜ್ಜತೆ ಇತ್ತೆ ವಿಡಿಯೋ ಬೈಕ್ಗೋಸ್ಕರ ಡೈಲಿ ಒಂಜೊಂಜಿ ಪಾಡ್ಡು ವಿಡಿಯೋ ಪರ್ದೆ ಎತ್ತದಾಂಡೆ ಇತ್ತೆ ನಾನು ಓಲ್ಕೊಲ್ಲು ಚೊಪ್ಪಾಡ್ದು ಅಲ್ಲೇ ಆಯ್ನ ಪ್ಲೇಸ್ ಅವೆ ತಿಳಿ ಪೋಯ್ ಅಲ್ಪ ಕುಲೋಂದು ಪಿದೆ ತೂಪುನು ಅತ್ತ ನೈನ್ ಪರ್ದೆನು ಮುಸ್ಕ ಪಾಡೋನ್ ಕುಲ್ಲುವೆ ಅಲ್ಪ ಈದ್ ಮಲ್ಲ ಸೋಫ್ ಉಂಡು ಈದ್ ಮಲ್ಲ ಬೆಡ್ ಉಂಡು ಅವು ಯಾವ ಜಾಯ್ಗ್ ಅತ್ತ ಜಿಯಾನ ಪೂರ ಮೆಲ್ಲದೀಲಿ ತುಲೆ ಮೊಬೈಲ್ ದಿಕ್ಕನತ್ತೆ ನಾನು ಇತ್ತ ಓದಾರ ಅಂತ ಕುಲ್ಲಾವಡು ಅಂಚ ತೂಕ ಇಲ್ಲ ಎಪ್ಪಂಡಲ ವಿಡಿಯೋ ಮಲ್ಪೆನ್ ಜಿಯಾನ್ ಏತ್ ಎಂಚ ಓದ್ವೆ ಏತ್ ನಾಟಕ ಮಲ್ಪೆ ಪಂದ್ ಇಕ್ಲೆ ತೊಜಪವೇನ್ ಅಂತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ಪೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕು ಒಂಜಿ ವೇಳೆ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಾತೇರೆಗ್ಲ ಬಾಯ್ ಪಲ್ಲೆ ಬಾಯ್ ಪಲ್ಲೆ ಬಾಯ್ ಓಲ್ ಬಾಯ್ ತೂದು ಪಲ್ಲೆ ಬಾಯ್. ಬಾಯ್.